Hi friends, good morning, welcome back to my channel. They Lishu good morning ಪನ್ಪೇಗೆ ಮಾತಾಡಿಗ್ಲ ಪಲ್ಲೆ. Good morning. Hi guys ಪಲ್ಲೆ. Hi ಅವ ಕೇಂದ್ರಜಿ ಕುಡುರ ಪಲ್ಲೆ. Guys. ಎಂಚೊಲ್ಲಾರ್ ಮಾತಾ? ಮತ್ತೆಂತಲ್ಲ? ಇಂಚಿ ತೂದು ಪಲ್ಲೆ. ಎಂತಲ್ಲ ಮಾತಲ್ಲ? ಇಡ ಮೊಬೈಲ್ ತುಲ್ಲೆ, ಹಾಂ. ಮಾತೆಲ್ಲ ಎಂತಲ್ಲ? ಸೌಖ್ಯತೆ. ಪುರಲ್ದ ಜಾತ್ರೆಗೆ ಬಲ್ಲೆ. ಜಾತ್ರೆ ಬಲ್ಲೆ. ಇಡೀ ತೂದು ಪಲ್ಲೆ, ಮೊಬೈಲ್ ತುಲ್ಲೆ ಬಾಬಾ. ಇಡೀ ತುಲ್ಲೆಗೆ. ಜಾತ್ರೆ ಬಲ್ಲೆ. ಎಂಗ ಅಂಗನವಾಡಿಗೆ ರಜೆ ಪಲ್ಲೆ. ರಜೆ. ಗೋಲಿ ಪಜ. ಪಜೆ. ಇಡೇ ತುಲ್ಲೆ ಯಾಮನ್ ಪೂಜನ್ ಚೆನ್ನ ವಿಡಿಯೋ. ಹಾಂ, ಇಡೇ ತುಲ್ಲೆ. ಪುರಲ್ದ ಜಾತ್ರೆಗೆ ಬಲ್ಲೆ. ಬಲ್ಲೆ. ಅಣ್ಣೆ ನನ್ ಬುಡ್ದು ಪುರಾಲು ಪೋಂದುಲ್ಲೇರು. ಪಲ್ಲೆ ಪಲ್ಲೆ. ದೂರ. ಪುರಾಲು. ಬೊಕ್ಕ ದೊಡ್ಡ ದೂರ ಪನ್ನಿ. ದೊಡ್ಡ ಮಿಲ್ಲು ರೀಲ್ಸ್. ದಾತಿನ್ ಪಿನ್ಲಿಚ್ಚು, ದಾತಿನ್ ಪಿನ್ಲಿಚ್ಚು, ಲಿಚ್ಚು ದಾತಿನ್ ಪಿನೀರು. ಆವ ಐಸ್ ಕ್ರೀಮ್ ತಿನ್ನಿಯಾರ? ಹ್ಞೂ, ತಿನ್ನಿಯಾರೆ ಬಲ್ಲೆ ಅತ್ತೆ. ಅಮ್ಮ ತುಂಡ ನೆರ್ಪೇರ್ ಬಾಬಾ. ಅಮ್ಮ ತುಂಡ ನೆರ್ಪೇರ್ ಹಾಕುವಿರತ್ತೆ. ಇಡತ್ತಲ್ಲ ನಮ್ಮ ಮುಸುಂಡಿ ತುಪ್ಪೆ ಐಸ್ ಕ್ರೀಮ್ ಬೋಡಕ್ಕೆನ್ನೆ ಬೋಡ ನಿಕ್ಲೆಗ್ ಐಸ್ ಕ್ರೀಮು ಬೊರ್ಚಿಗೆನಾ? ಬೇಗ ಬನ್ ಪತ್ತ ಬೊರ್ಚಿಗೆ ಅಂದ್. ಸೀತಾಪನ್ ಪನ್, ತಿನ್ನರೆ ಬಲ್ಲಿ ಪನ್. ಸೀತಾಪನ್ ಪನ್, ತಿನ್ನರೆ ಬಲ್ಲಿ ಪನ್. ಅವಕ್ಕ ದೆಕ್ಕಗ ಬಿಡು, ಸೀತಾಪನ್ ಪನ್. ಮಧ್ಯಾಹ್ನದ ಅಡಿಗೆಗೆ ಕೂಡ ಚಿಕನ್ ಕಂತಿತ್ತ ಅಂತೆ, ಕಬಾಬ್ ಮಂತದೀನಿ. ಅಂಚ ಅದು ಇದಿತ್ತ ಫ್ರಿಜ್ಡ್. ಇತ್ತೆ ನೀರು ಪಾಡ್ದು ದೀತಿನ್ಪಿ ರೈಸ್ ಆತನು. ಜೋಕ್ಲೆಗ್ ಗ್ರೀನ್ ಗ್ರೇವಿಲ ಗೀ ರೈಸ್ಲ ಮನ್ಪೊಡಿಗೆ, ಅಂಚ ಮಲ್ಪುಗ ಪಂದ್. ಗೀ ರೈಸ್ ಮನ್ಪರಂದ ಪಿದಾಡ್ನಾಗ ಗೀ ಇಜ್ಜಿ ಮನ್ಸದಿನ. ಐಕ್ ಜಸ್ಟ್ ರೈಸ್ ಮನ್ಪುಗ ಪಂದ್ ನೀರು ಬಾಯ್ಲ್ ಆರದಿತ್ತೆ. ಬಾಯ್ಲ್ ಆಪಿನ ನೀರು ಉಪ್ಪುಲ ಚೂರು ಎಣ್ಣೆಲ್ಲ ಪಾಡ್ದೆ. ಬಿರಿಯಾನಿ ಇರೆ ಅಂಚನೆ ಮಾತ ಗರಂ ಮಸಾಲ ಪಾಡಿಯ. ಅದೇ ನೀರುಳ್ಳಿಯ ಇಜ್ಜಿ ಎಂಕ್ಲು ಪಲಾವ್ಗು ನೀರುಳ್ಳಿ ಪಾಡುಜ. ಟೊಮೆಟೊ ಎಲ್ಲ ಪಾಡುಜ. ನಿಕ್ಲು ಪಾಡುವಾರಾ? ಪಾಡುವಾರಾ ಅಂದ? ಎಂಕ್ಲು ಪಾಡುಜ. ಹ್ಞೂ ಹ್ಞೂ ದಾದ ಮನ್ಪುನಿತ್ತೆ ದೊಡಮ್ಮ? ಅಂದ, ಇದಾಗ ಇಷ್ಟನಾ? ಒಂದು ನಮ್ಮ ಬಿರಿಯಾನಿದ ಇರೆ ಪಾಡುವತೆ. ಪಾಡ್ದು ಒಂಜಿ 2 ನಿಮಿಷ ಪರಿಮಳ ಬಾರ ಶುರು ಆಪುಂಡು ಬಿರಿಯಾನಿದ. ಆ ತೆಡ್ಡೆ ಪರಿಮಳ. ದಾತಿನ್ ಪಿನಿ, ದಾತಿನ್ ಪಿನಿ. ಒಂದ ಯಾಂದಾಲ ತಿನ್ನೊಂದಿಜ್ಜಿ. ಹಾಂ, ಓಂಡೆನ್ನ ಬಾಯ್. ಬಾಲೆಗೆ ಒಂಜಿ ತಿಂಗಳು ರಜೆನಾ ಅಂಗನವಾಡಿಗೆ? ನನ್ನ ದಿರೋಲ ದೊಡ್ಡಮ್ಮ ನಡೆಗ ಅಂದ. ಈ ಬಾರೊಚ್ಚಾವ, ಈ ಬಾರೊಚ್ಚಾವ ದೊಡ್ಡಮ್ಮ ನಡೆ. ಬರೊಚ್ಚವ, ಬರೊಚ್ಚವ, ಬಾರೊಚ್ಚು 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 ಬಾರೊಚ್ಚು. ನಿಕ್ಕೇರು ಇಷ್ಟ? ಏರು ಏರು ಇಷ್ಟ? ದೊಡ್ಡಮ್ಮ ಇಷ್ಟನಾ? ಇಷ್ಟನಾ ಅಂದ್ ಬನ್. Love you, love you Lishu ಬಂಗಾರ, ಲವ್ you. ನಮ್ಮ ಜಾತ್ರೆ ಪೋಯಾವೆ, ಬೈಯಾಡ್ ಪೋಯಾವೆ, ತಿರ್ಗಾರೆ ಪೋಯಾವೆ. ಆಮೇಲೆ ಮತ್ತೆ ತೂದ್ ಬರ್ಕವೆ ಕುಲ್ಗನ. ಯಾನ್ ರೆಡಿ ಕುಲ್ಲಾರೆ ಇಲ್ಲ ರೆಡಿಯಾ? ಆ ಇರ್ ಬಚ್ಚಿ ಇರ್ ಮಲ್ಲ ಬೊಕ್ಕ ಕುಲ್ಲುಲೆ. ಇತ್ತ ಕುಲ್ಲರೆ ಬಲ್ಲಿ ವರ್ಷನ್ನಲ್ಲ ಕಾನ ಕುಲ್ಲುಲೆ. ಅವೇ ಅವೇ ನೀರು ಕೊದ್ದಿ ನಾಂದ್. ನೀರು ಕೊದ್ದಿಯರು ಸ್ಟಾರ್ಟ್ ಆಂಡ್. ಇತ್ತೆ ಲುಂಬುದ್ದಿತ್ತಿನ ಅರಿನ್ ಪಾಡ್ಗ. ದಾದೇನು ದೂಪೆ? ಅಕ್ಕಲ ಅಣ್ಣೆಲ ಲಿಶುನ್ ಬುಡ್ದು ದೂರ ಪೋಯರ್ ಮಗ. ಪುರಾಲು ಪೋಯರ್. ಒಂದಿತ್ತೆ ದಡಮನ ಪಿರಾವಡೆ. ಅದೇ ಅವಾರಿ ಪಾಡಿರಂಡ ಟೂರಿದಂತುಕೆ ಪೂಜಿತ್ ಪಾಡುವೆ ಅಂತುಕೆ ಪೂಜಿತ್ ಕೊರ್ಪಾರ. ಹ್ಞೂ ಪೂಜಿಲೆ ಬೊಕ ಪಾಡುವೆ ಏತೆಡ್ಡ ಬಾಲೆನ್ನ ರಾಕಿ ಇದಾನಗೆ ಇದಾನೆ ಬುಲಿಪುನು ಕುಯ್ ಕುಯ್ಯಿಂದ. ಹ್ಞೂ ತುಕೆ ಕೊರ್ಲೆ ಪಾಡು. ಅಡಿಗೆ ಭಟ್ರು ಆರೋರ ಕಲ್ಲಡ ಅವರಿಗೆ. ಹಾಂ ಕಲ್ಲಡಲ್ಲಿ. ಹ್ಞೂ ಯಾವತ್ತೆ ಟೀಕ ಬಾಯ್. ಹ್ಞೂ ಬೇದುಜಿ ದೀಕ ತುಕೆ ಹೌದಿಲ್ಲ ಅಡಿಗೆ ಪಾಡ್ಲದಿಲ್ಲ ಸ್ಪೂನ್ ದೆಪ್ಪಲೆ ಬೇಯಾಡವೇ ಅವು ಪೂರ ಪಾಡಿರಜ್ಜಿ ಬಲ್ಲೆ ತಿರ್ಜಬ್ಲೆ ತಿರ್ಜಬ್ಲೆಯಾ. ಓ ಅವು ಟೊಮೆಟೊದ ಇಡಬಲ್ಲಿ ಇರೆ ತಿರ್ಜಾಪುಲೆ ಅಣ್ಣನಕುಲು ಬತ್ತೆರ ಅಂದ ಅಣ್ಣನಕುಲು ಸೊಪ್ಪಲ್ಲಿ ಎಂಜವು ಅವು ದೈತ ಬಿತ್ತು ಅవి ಅಂದಿದ್ದಿತ್ತ ದೈತ ದಿಲೆ ಅವಿರೇ ಬೋರ್ಡನ್ನ ಕೊನ್ನೊಲೆ ಫೋನಾಗ ಬೊರ್ಚೆ ಕಿರ್ನಿಲ್ಲಡ್ ದೈ ಕಾಣ್ ದೈ ಮನ್ಪಾರೆ ಬೊಕ ಕಿರ್ನಿಲ್ಲಡ್ಲ ಪೂ ಆಪು. ಹಾಂ ಆತನೇ ಬತ್ತಿಯಲ್ಲೇ ಪೋ. ಕೊತ್ತಂಬರಿ ಪುದೀನ ಕಂತಾನ ಕೊತ್ತಂಬರಿ ಪುದೀನ ಅತ್ತ ಕೊತ್ತಂಬರಿ ಪುದೀನ ಎಜ್ಜಿನ ಬಿರಿಯಾನಿ ಎಂಚ ಮನ್ಪುನು ಪೂರ ರೆಡಿ ಮಂತ ದೀತೆಯ ನೈಕೆ ಕಾತೊಂದುಲ್ಲೆ. ಹೆಂಗ್ ಬೊರ್ಚು ಬನ್ ಸಮೋಸ ಮಾತ ಬೊರ್ಚು ಬನ್ ಎಡ್ಡೆ ಬನ್ ಲೇಶು ಕೈದೆಪ್ಪುಲೆ ಎಡ್ಡೆ ಬನ್ ಪನ್ ಎಡ್ಡೆ ಪನಿಯಾ ಅರ್ಧ ಲೀಟರ್ ತಿಕ್ಕುಜಿ ಪಂಡೆರನ್ನ ಎಲ್ಲಿ ಬಂದಿರತ್ತೆ ಬಾಟಲ್. ಹೆಲ್ಮೆಟ್ ದೆಪ್ಪುಮೆ ಬೆಗಾರು ಜಮ ಲೀಶು ಸಮೋಸ ಬೋಡ ಬೊರ್ಚಿ ಬನ್ ಬೊರ್ಚಿ ಬೊರ್ಚಿ ಬನ್ ಲೀಶು ಲೀಶ ಲೀಶ ಲೀಚ ಬೊರ್ಚಿ ಬನ್ ಲೀಚ. ಹಾಂ ಅಂಚ ಬನ್ ಇಜ್ಜಿ ದಾಲ ಬೊರ್ಚಿ ಬನ್ ನಿಕ್ಲು ಬುಡ್ದು ಪೋತಾರತ್ತ ಬೊರ್ಚಿ ಬನ್ ಬೊರ್ಚಿ ಬನ್ ದೆತ್ತನೊಚ್ಚ ಅಂಚೆಪ್ಪಡು ಅಂಚೆಪ್ಪಡೆನ್ನ ಮಗೆ ಪಂಡ ಲಿಚ್ಚ. ಏಯ್ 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 ಆಯ್ತಡ ಮನ ಮಗೆ ಅಲ್ಲ ಪಿರಕೂರ ಅನ್ನಕ್ ಅಲ್ಲ ಎನ್ನ ಬಾಲೆ ಕೊರ್ಮೆ ವರ್ಷ ವರ್ಷ ಲಿಶು ಕೊರು ದೇತೊಲ್ಲೆ ಅಪ್ಪು. ಹಾಂ ದೇತೊನ್ನೆ ಅಲ್ಲ ಲವ್ you ಲಿಚ್ಚು. ಬಲ್ಲೆ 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 ಈ ತಿನ್ ಬಿರಿಯಾನಿ ಮಸಾಲ ಪೂರ ಗರಂ ಮಸಾಲ ದೆತ್ತೊಂದು ನೆಕ್ಸ್ಟ್ ಒಂತೆ ಕಡೆಯರ ಇಪ್ಪಡು ಒಂತೆ ಬೇಯ್ಯರ ಈರುಳ್ಳಿ ಫ್ರೈ ಆಯ್ಬೊಕ್ಕ ಟೊಮೆಟೊ ಆ್ಯಂಡ್ ಟೊಮೆಟೊ ಎಲ್ಲ ಕಡೆಯರನೆ ಪಾಡುನು. ಒಗ್ಗರಣೆಗೆ ಟೊಮೆಟೊ ಅಂಚನೆ ಕಾಯಿ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮತ್ತು ಪಾಡ್ದೆ ಒಂಚೂರು ಫ್ರೈ ಆವಡು ಟೊಮೆಟೊ ಎಲ್ಲ ಹಾಕಿಡು ಫ್ರೈ ಆವಡು ಕೊತ್ತಂಬರಿ ಪುದೀನ ಪೂರ ನೆಕ್ಕೆ ಪಾಡಿಯೆ ಮಸಾಲೆ ಫ್ರೈ ಆಂಡ್ ಮಸಾಲ ಫ್ರೈ ಆಯ್ನೇನು ತಾರಾಯಿದೊಟ್ಟಿಗೆ ಕಡೆಪೆ ಒರೊರ ತಾರಾಯಿ ಫ್ರೈ ಮನ್ಪುವೆ ಇನಿ ತಾರಾಯಿ ಫ್ರೈ ಮನ್ಪರೆ ಪೋತು ಜಿಂಚನೆ ಕಡೆ ಒಂದುಲ್ಲ ಈ ಮೆಟ್ಟು ಮಸಾಲ ಕಡೆ ಒಂದಿಪ್ಪುನಗ ಯಾನ್ ಕೋರಿ ಬೇಯರೆ ಒಗ್ಗರಣೆ ದೀಯೆ ಒಗ್ಗರಣೆಗೆ ನೀರುಳ್ಳಿ ಬೇವುರೆ ಪಾಡ್ದೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಕಡೆ ಕಡೆಯರೆ ಪಾಡ್ದೆ ಅಂಚಿತ್ತೆ ಪೇಸ್ಟ್ ಪಾಡೊಂದುಲ್ಲೆ ಅವು ಮತ್ತು ಫ್ರೈ ಆಯಿ ಬೊಕ್ಕ ಚಿಕ್ ಕ್ಲೀನ್ ಮಂತಿನ ಚಿಕನ್ ಪಾಡುವೆ ಚಿಕನ್ಗೆ ಉಪ್ಪುಲ ಮಂಜಲ್ಲ ಪಾಡ್ದು ಬೇಯರೆ ದೀಪುನು. ಪಾಡ್ಯನ ಕಟ್ಟು ಪಾಡ್ಯನ ಪೋಂಡ ಚೆಕ್ ಒಂದೇ ಚೆನ್ನ ಕೋರಿ ಬೇಯ್ತಿ ಬೊಕ್ಕ ಗ್ರೀನ್ ಮಸಾಲದ ಪೇಸ್ಟ್ ಪಾಡೋಡು ಅವು ಕಲರ್ ಚೇಂಜ್ ಆಯಿನಟಲ್ ಒಂತೆ ಬೇಯ್ಪಾಡು ಇಜ್ಜಿಂಡ ಒಂಥರ ಪಜ್ಜಿ ಸ್ಮೆಲ್ ಬರ್ಪುಂಡು. ನಮ್ಮ ಮಸಾಲ ಫ್ರೈ ಮಂತದ್ದು ಕಡೆಂಡಲ ಅಟ್ ಒಂಜಿ ಫ್ಲೇವರ್ ಇಪ್ಪುಂಡು. ಅವು ಕಮ್ಮಿ ಆವಡಂಡ ಸರಿ ಕೊದ್ದಿಯೋಡು ಅರೆಪು ಕಲರ್ ಚೇಂಜ್ ಆನ ಗೊತ್ತಾಪುಂಡು ನಂಗೆ. ಒಂದಿತ್ತೆ ಕಜಿಪು ರೆಡಿ ಆಂಡ್. ಸರಿ ಕೊದ್ದಿದ್ದು ಕಲರ್ ತುಲೆ ಚೇಂಜ್ ಆಂಡ್. ಫಸ್ಟ್ ಕೊಂಜಿ ತಟ್ಟಿರ್ದಿಯೆ. ಜೋಕ್ಲೆಗ್ ಜೋರು ಬಡ ಆತನಿಗೆ, ಅಂಚ ಜೋಕ್ಲೆಗ್ ರಪ್ಪ ಪಾಡ್ದು ಕೊರೊಂದುಲ್ಲೆ. ತಟ್ಟಿರ್ದಿದ್ದು ಬೊಕ್ಕ ಜೋಕ್ಲೆಗೆ ಪಾಡ್ದು ಕೊರಿಯೆ. ಎಂಕ್ಲ ಬಡ ಆತ ನಿನ್ ಕಾಂಡೆ ಒಂಜಿ ದೋಸೆ ತಿಂತಿನ ಚಾತೊಟ್ಟಿಗೆ. ಬೇತೆ ಬಟ್ಟಲ್ಲ, ಈಚಿನ ಆರೆಂಜ್ ಬಟ್ಟಲ್ಲ ಆಯ್ಕೆ ಇಡ ಬತ್ತಿನ ಒಂದುವೆ ಬಟ್ಟಲ್ಲ. ಅವಳು ದಿನ ಸಮಾಧಾನ ಜಾತಲ್ಲ. ಇಚ್ಚು ಉನೋಡು ಆಂಪೂರ ಉನೋಡು ಅವೇ. ದಾನೆ ಚೂರು ಇದಾಗ ಇಷ್ಟ ಆತೆ ಬಲೆ ರಸಿ ಒಯ್ಕ್ ಪಾಡೋಡು, ಆಮುಗು ಪಾಡೋಡೆ ಬಲೆ. ಕಚ್ಚಂಬರ್ ಬೊರ್ಚಿಂದೆ ಕೊಜಪ್ಪ ಬೋಡೆ ವರ್ಷ ಲೆಕ್ಕ ಚೂರು ಕೊಜಪ್ಪಾಡು ಸೈಡ್ಗೆ ಅಲ್ಪ ಕತ್ತೇರಿ ವರ್ಷ ಬಾಣ ಒಂದು. ಯಾವ ಕುಲ್ಲ ಐತೆ? ಮೂಲ್ ಕುಲ್ಲು. ವರ್ಷ ಲೆಕ್ಕ ಗ್ರೇವಿ ಪಾಡು. ಇದೆ ಕೊರ್ಕೊಂಡು ಕೊರ್ಪೆ. ಉಲೇ ಕುಲ್ಲಿ ಮಗ ಬೇಕಾರುಂಡು. ಹಾಲಕ್ ಪೋಯ್ ಬಲ, ಹಾಲಕ್ ಪೋಯ್ ನಿಚ್ಚೋ, ಹಾಲಕ್ ಪೋಯ್ ಅವ. ಎಂಕ್ ಬರ್ಚು ಕೊಜಪ್ಪ. ರೇಷು ಎಂಚ ಆತುಂಡು? ತುಕ ಮೋನ್ ಇಟ್ಟು ಕೊಜಪ ಆತು ನಾನು. ಒಂದು ಸೋಫಾ ತುಲೆ ನೆತ್ತ ಸ್ಥಿತಿಗತಿ ಎಲ್ಲ ಗಡಿ ಆತನ. ಬುಕ್ಸ್ ದೀಪಿನ ಒಂದಾಯನ ಬ್ಯಾಗ್ ಮತ್ತೆ ಎಕ್ಸ್ಟ್ರಾ ಮಾತ ದೀಪಿನ. ಮತ್ತೆ ನೀನು ಕ್ಲೀನ್ ಮನ್ಪುಗ ಪಂದ್ ಒಂಚೂರು ಚೂರು ಇಲ್ಲು ಕ್ಲೀನ್ ಮನ್ಪೊಡು. ಜಾತ್ರೆದ ಟೈಮ್ ಏಪಲ ಕ್ಲೀನ್ ಮನ್ಪುವ. ಅಂಚ ಒಂಚೂರು ಇನಿ ಒಂಚೂರು ಇತ್ತ ಬಯ್ಯಡ್ ಮಂತನ ಬೊಕ್ಕೆಲ್ಲ ಕಾಣೆ ಕಂಡಿ ಪೂರ ಒಚ್ಚಾರ. ಸೋಪಾ ಬೊಕ್ಕ ನಿನ್ನ ಕುಂಟುದ ಬಕೆಟ್ ಮಾತ ಇತ್ತೆ ಮನ್ಪುಗ. ನಿನ್ನ ಕುಂಟುದ ಬಕೆಟ್ ಎತ್ತದಕ್ಕೆ ಅವನ್ ಸೈಡ್ಗೆ ಇಪ್ಪಡ್ದಿಲ್ಲ. ಬೋರ್ಡ್ ಐತುಲ ಇದಿಲ್ಲ ಇಜಿನ ಇಡೀಕ ಪೋಪುಂಡವು ಐತೊಲ್ಲ ಎಪ್ಪಾಡು ಬೊಚ್ಚೆ. ಐಕ್ ಪಾಡ್ ಐಟ್ ದಾದುಂಡು. ಟೈಟ್ ಇಪ್ಪಾಟು ನೆನ್ಪುರೇ ಪಾಪುಡು. ನೆಟ್ ನಿನ್ನ ರೀಡರ್ ಬುಡ್ದು ನೋಟ್ಸ್ ಪೂರ ದೆಪ್ಪು ವರ್ಷ. ರೀಡರ್ ಒಂಜೆಕ್ಕ ಅದು ಇದು ಬಿಡು, ರೀಡರ್ ಬೋರ್ಡ್ ಆಪುನದ. ಸೋಪ ಕ್ಲೀನ್ ಮನ್ಪುಗಂದು ಪಿದಡ್ನಿ. ಐಡ್ದಕ್ಕ ಮನಸಾಂಡ್ ಎಲ್ಲ ಕಾಂಡೆ ಕೂಡ ದಾಯಗ್ ಪೂರ ಇತ್ತೆನ ಮಂತನ ಲೇಟ್ ಆಂಡಲ ಮಲ್ಲೇಜ್. ಬೊಕ್ಕ ಮೀನ ಫ್ರೆಶ್ ಆಪುಂಡು ಪಂದ್ ಮಾಮಿ ಲ್ಯಾಡರ್ಲ ಕಂತೇರು. ಇತ್ತೆ ಫ್ಯಾನ್ ಬೊಕ್ಕ ಟೇರ್ಕೆಂದು ರ್ಯಾಕ್ ಮಾತ ಕ್ಲೀನ್ ಮನ್ಪೊಡು. ಮುಲು ಈ ಗೋಡ್ರೇಜ್ ಕ್ಲೀನ್ ಆಂಡ್ ಆಯ್ತಾ. ಬೊರ್ಚಂದಿನ ಕುಂಟು ಮಾತ ದೆತ್ತ್ ರಾಶಿ ಪಾಡ್ದನು. ಏತ್ ಸರ್ತಿ ಕ್ಲೀನ್ ಮನ್ಪುನಕಲ ಬೊರ್ಚಂದಿನ ಕುಂಟು ಕುಡ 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 ಆಪುಂಡು. ಇತ್ತವರ ಕ್ಲೀನ್ ಮನ್ಪುನಗ ಏತ್ ಬೋಡು ಆತೆ ದೀದಿಪ್ಪುವ. ಮುಲ್ಪ ಮಾತ ಬಲೆ ಪತ್ತುನ ಲಾಸ್ಟ್ಡ್ ಉಂದು ಕುಂಟು ಮಾತ ನೆಟ್ಟೆ ಬೊರ್ಚಂದಿನ ದೆತ್ತದ ಮೂಲವರ ಕ್ಲೀನ್ ಮಂತುದು ಆಂಡ್. ಏತ್ ಪೊರ್ತು ಆಪುಂಡು ತೂವೊಡಿತ್ತೆ ಪೂರ ಆದಾನಗ. ಪೋಂಡ. ಮುಲ್ತ ಕಂಡಿ ಆಂಡೆನ್ನ ನನ್ನ ಹಾಲ್ಗೆ ಎಂಕ್ಲ ರೂಮುಗ್ ಮಾತ್ರ ಬಾ. ವರ್ಷು ಚೇರ್ ಮಾತ ಕ್ಲೀನ್ ಮಂತೊಂದುಲ್ಲೆ. ವರ್ಷು ಮೆಲ್ಲ ಇತ್ತ ಪ್ಲಾಸ್ಟಿಕ್ ಇತ್ತನ ಮಿತ್ತದ ಎಂದೆತಿ ಇಜ್ಜಾಂಡ್ ಯಾನ್. ಇತ್ತ ಪೂರ ಪರಿದನ ಇಕ್ಕ ದೆಪ್ಪೊಡು ಆಪುಂಡು. ಇತ್ತ ನಾನೆ ಕೊಂಜಿ ಕವರ್ ಬುಕ್ ಮನ್ಪೊಡು. ಮೀಶೋಡು ತಿಕ್ಕುಂಡು ಎಕ್ಕ ಕವರ್ ಚೇರ್ಸ್ಗ್ ಕನಪಾವೊಡು. ಇಲ್ಲಾಡ್ ಕ್ಲೀನಿಂಗ್ ಆತುಂಡು. ದಡ್ಡ ಕ್ಲೀನ್ ಆತುಂಡು ರ್ಯಾಕ್. ಸ್ವಲ್ಪ ವ್ಯಾಕ್ಯೂಮ್ ದನ್ನ ಬೇಲೆ ಯಾಂಗ್ ಕ್ಲೀನ್ ಅನ್ಪುನು ಪಕ್ಕ ಕ್ಲೀನ್ ಅಂತಂದುಲ್ಲ ಅದು. ಅಕ್ಕ ನಾಂಡ ಆ ಅಕ್ಕ ನಾನ್ಗೆ ಅಮ್ಮ ನಡಪಿ ಅಮ್ಮ ಆಂಡ ಇತ್ತ ಯಾನ್ ಅಲ್ಪ ಒಂದು ಕಂಡಿಲ್ಲ ಅವು ಕಂಡಿಯ ಬೊಕ್ಕ ಒಂದು ಗೋಡೆ ಯಾವ ಚಂದುಲ್ಲೆ ಬೊಕ್ಕ ವ್ಯಾಕ್ಯೂಮ್ ಯಾನ್ ಅದೇ ಲುಂಬಾರೆಲ್ಲ ಪಿದೆ ಬಕೆಟ್ ಉಂಡು ಆವೋ ಯಾನ್ಲ ಬೇರೆ ಸ್ಟಾರ್ಟ್ ಅಂತ. ಬಾಯ್ ಬಾಯ್. ಏಲ್ ಕಾಲಾಂಡ್ ಸೋಕೇಸ್ ಕ್ಲೀನ್ ಆಂಡ್. ನಾನು ಈ ಕಂಡಿ ಕ್ಲೀನ್ ಅವರುಂಡ ಅದೇ ಕಂಡಿ ಕ್ಲೀನ್ ಆತು ಜತ ಟೇಬಲ್ ಆಂಡ್ ಚೇರ್ ಮತ್ತ ಪಿದೈ ಉಂಡು ಮುಲುಂಡು. ಅಜ್ಜಿ ಪುಲ್ಲಿಗೆ ಲಡಾಯಿ ಆದುಂಡು ಎಕಾರ್ದಿಂಚ ಲಡಾಯಿ ಆಪುಂಡು. ಸಮಾಧಾನ ಇಜ್ಜಿ వచ్చిನ ಮಾತ. ದೊಡ್ಡ ಮಂತಿನ ಬೇರೆ ಪುಲ್ಲಿಗೆ ಸಮಾಧಾನ ಇಜ್ಜಿ. ಮೂಲಿತ್ತಿನ ಬ್ಯಾಗ್ದ ಒಂಜಿ ಸೋಪ್ ಎತ್ತಿನದೆ ಬ್ಯಾಗ್ ದಿಪ್ಪು ನಾವೇನು ಇಡೆ ಶಿಫ್ಟ್ ಮಂತ ಬ್ಯಾಗ್ ಸಮಾಧಾನ ಇಟ್ಟೆ. ಟೇಬಲ್ ನೀಡೆ ಕಾಣಾರೆ. ಅಲ್ಲ, ಅವೆಂಚಿನ ವರ್ಷ ಅಲ್ಪ ಓ ಐಟ ಕಜವು ಅವೆಂಜ ನೂಲ ಅವೈತ ನೂಲ ಅವೇನು ಕಟ್ಟುನ ಧೂಳ ಪಿದ ದೊಡ್ಡ ಅರ್ಥ ಪೋಯರಿತ್ತೆ. ಏ ದಕ್ಕೊಚ್ಚಿಯ. ಬ್ಯಾಕ್ ಟು ಡೈನಿಂಗ್ ರೂಮ್. ಈ ಕಂಡಿ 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 ತಕೊಂಡು ಅವು ಟೇಬಲ್ ದೆಪ್ಪೋಡವು ಇಜಿನ ಒಚ್ಚರ ಪೂಜೆ ಇಟ್ಟೆ ಇತ್ತೆ ಒಂದು ಇಡೆ ಬೈದುಂಡು ದಿಲೆ ಮೂಲರ ಸರಿ ದಿಯಾರ ಪೂರ ಅವೇನು ಅಡೆ ಅಡೆಗೆ ಸರಿ ಮಂತ್ಲೆ ಎನ್ನ ನಟೆದ ಪೂರ ಅಂಡ್ ಒಂದು ಪೂರ ಅಪಗೊರ ಮಂತದ ಒಂತೆ ಧೂಳು ಉಂಡಾತೆ ನಡೆಗಡೆ ಒಚ್ಚಿದ್ ಬಿಡ್ತು. ಅಬ್ಬಾ, ಸಾಕಾಪು. ಲಡಾಯಿ ಮಂತದಾಂಡ ಆಯ್ಗ ಬಳ ಆಗ್ತದೆ వచ్చిದಿನ ಪೆಟ್ಟೆಡು. ಕುಡ ಬತ್ತೆ ಹೊರ ಲಡಾಯಿ ಆಣ್ ಮಕ್ಳಿಗೆ. ವ್ಯಾಕ್ಯೂಮ್ ಒಂಜಿ ಪತ್ತ ಒಂದು ಆಡ ಒಂದು ಇತ್ತೆ. ಏತಲಾ ಉಂಡು ಕಂಚಿ ಕರೆತ ಗೂಡು ಇಡೀ ಇಲ್ಲ ಡಿಪ್ಪುನೆಲ್ಲ ಒಂದುವೆ ಕಂಚಿ ಕರೆತ ಗೂಡು ಎತ್ತೆತ್ತು ಮಲ್ಲೊಂದು ಎತ್ತೆತ್ತು ಮಲ್ಲ ಗೂಡು ಈ ಕಂಡಿ. ನಮ್ಮೆಲ್ಲ ನಡ್ರಾಡ್ ಬದುಕು ಒಂಜಿ ಕಂಚಿಕಾರ ಒಂಜಿ ನಮ್ಮ ಅದೇ ಅದೇ. ಒಂದೇನು ಏತ್ ಸರ್ತಿ ಕ್ಲೀನ್ ಮನ್ಪುನಗಲೆ ಸೋಕೆ ಸರ್ ತಿಕ್ಕುಂಡು ಕಿಚನ್ ಮುಂಚಿನ ಗೂಡು ತಿಕ್ಕುಂಡು. ವಾಹ್, ಈ ನೆರ್ದೆ ಎಂಕ್ಲೆಲ್ಲ ಜಿಂಜ ಧೂಳಾಪಿನ್ ಅಶ್ವರ ತುಪ್ಪ ಮೋನೆ ಒರ್ತಿ ಕ್ಲೀನ್ ಮಂತದ್ದು ಬೂರಿ ಅಲ್ಲ ಪೆದ ಕಂಡಿ ಬೇ ಯಾಂಪಣ್ಣ ನಿನ್ನ ಸರಿ ಆಯ್ದಿಂದ ಇಕ್ಕಿತ್ತೆ ವರ್ಷರ ಮೋನೆ ತುಪ್ಪ ಕುಲ್ಲು ಒಂದ ಇಂಚಿ ತಿರ್ಗ ವರ್ಷು ವರ್ಷ ವರ್ಷ ಕೋಪಾಡುಲ್ಲಿ ಕುಲೇ ಕುಲ್ಲುದೆ ಫ್ಯಾನ್ ಪಾಡ್ದು. ಎಂಕುಲು ಇಲ್ಲು ಕ್ಲೀನ್ ಮಂತ್ನಾಗ ಪರ್ಸಲ್ಲ ಬರ್ರೆ ಸುರುವಾಂಡ್ ಜಾಲ್ ಚಣ್ಣಿ ಅನ್ ಪಸೆ ಪಸೆ ಒಂತೆ ತಂಪ ಎಲ್ಲ ಕಾಂಡ್ ಫೈನಲ್. ಕವರ್ ಪೂರ ಜಾಲ್ಡೆ. ಒಂದಿನ ಅರ್ಧೋಡು ಎಲ್ಲ ಫ್ಲವರ್. ಸ್ಕ್ರೀನ್ ಗ್ರೀನ್ ಕಲರ್ ದೀದ ಚೇರ್ ದೀದೋರ ತಿಕ್ಕವನು ನೆಟ್ ಎತ್ತಿನ ಡೈನಿಂಗ್ ಟೇಬಲು ಉಲಾಯ್ ಶಿಫ್ಟ್ ಮಂತ ಹಾಲ್ ಒಂತೆ ಓಪನ್ ಇಪ್ಪಾಡು ಬಂದು ಹಾಲಡ್ ಒಂಜಿ ಸೋಫಾ ಮಾತ್ರ ಒಂದು ಪೂರ ದೆಪ್ಪುನ ಸೋಫಾ ಮಾತ್ರ ಹಾಲಡ್. ಡೈನಿಂಗ್ ಇಡೆ ಬತ್ತುಂಡು ಡೈನಿಂಗ್ ಟೇಬಲ್ ಡೈನಿಂಗ್ ಹಾಲ್ಗೆ ಬತ್ತುಂಡು. ಒಂದು ಫಸ್ಟ್ ಕಂತಿನ ಪಗ ಆ ಗೋಡೆಗೆ ಇತ್ತುಂಡು. ಆ ಗೋಡೆಗೆ ಇಪ್ಪುನಗ ಅಲ್ಪ ದೈವದ ಮಂಚ ಇತ್ತಿನ ಹತ್ರ ಒಚ್ಚರ ಪೂರ ಬಂಗ ಒಂದು ಇತ್ತುಂಡು ತರೆ ತಾಂಟುಂದು ಪಂದು ಐಕ್ ಇಂಚಿದ ಗೋಡೆಗೆ ದೀಯ. ರೂಮ್ ಕ್ಲೀನ್ ಮಂತೊಂದಿತ್ತ ಅವು ಒಂದು ಲಿಪ್ಸ್ ಮಾತ ಪುಡಾನ್ ಆ ಚೂರು ಕೂಲ್ ಎತ್ತ ದಾದ ಗೊತ್ತುಂಡೆ ನಮ್ಮ ದೇವನಟದ ಖಂಡಿನ ಕ್ಲೀನ್ ಮನ್ಪದ ಪೋತೀನಿ ಅವು ಲಾಡರ್ಗ್ ಜಂಪ್ ಫುಲ್ ಕ್ಲೀನ್ ಮಂತದ ಪೂರ ಆಯ್ ಬೊಕ್ಕ ಲಾಡರ್ಗ್ ಕಾರ್ದಿಯರ ಪೋನಾಗ ಅವು ಜಾರ್ಗೆ ಇನ್ನಾಯ್ ನಿನ್ನೆ ಗೊತ್ತಿಜ್ಜಿ ದಾಲೆ ಜೂರಿ ಒಂದುಂಡು. ಹೊರ ಹೊರ ಹಾಲು ಒಚ್ಚಿಯಾಲ್ ಇತ್ತೆ ಸೆಕೆಂಡ್ ಟ್ರಿಪ್ಪು. ಇಲ್ಲು ಕ್ಲೀನ್ ಮಂತಿನಪಗ ರಡ್ಡ್ ರಡ್ಡ್ ಸರ್ತಿ ಒಚ್ಚೊಡಾಪುಂಡು ಇಜ್ಜಿಂಡ ಪಿರ ಅಂಚನೆ ಧೂಳು ಧೂಳು ಎಲ್ಲ ಕಾಂಡ ಅಡಿಪುನ ಪಿರ ಧೂಳು ಇಪ್ಪುಂಡು ಅವು ಏತ್ ಪಂಡಲ ಒಂಜಿ ರಡ್ಡ್ ಮೂರು ಸರ್ತಿ ಅರ್ತದ ಒಚ್ಚಿದಾನಗ ಸರಿ ಆಪುಂಡು. ಸಾಕಂಡ ಬಲ್ಲೆ ವರ್ಷು ಬಚ್ಚಿಂಡೆಪ್ಪು. ವರ್ಷದ ಗಡಿ ಗಡಿ ಕೋಪ ಬಾರಿಯಾರ ಇರ್ತದೆ. ಇತ್ತಲ್ಲ ಬೈದನಲ್ಲ ಕೋಪ. ಹ್ಮ್. ಈ ಧರ್ಮಗೊಂಜಿ ತಾಗಾಯ್ಜಾನ ಚೂರ್ ಜಾಗ್ರತೆ ಬಂದ್ಬೇಡ. ಯಾನ್ ಫುಲ್ ವಚ್ಚಿದ್. ಜಾತ್ರೆಗೆ ಬಿಮಂಚ. ವಾರ ಕಣ್ಣು. ಅವದಾದಾಯ್ನಿ ಯಾವ್ದಾಯ್ದಾಯ್ನಿ ಕೇನಿಯನೆ ಮಾತಾದ ವರ್ಷ ಜಾತ್ರೆಗೆ ವಿಮ್ಮೆನ್ ಚಕ್ಕನ ದಿಪ್ಸ ಎಂಚ ವರ್ಷ ಇಂಚನ್ನ. ಉಲೈಡ್ ಪಾತಿರಿ ಅದ ಸರಿ. ಪಾತೆರೊಚ್ಚೊಂದು ಬೀಗಾಡ್ ಬೈಕ್. ನಿನ್ನ ಮಗನತ್ತ. ಅಲ್ಲ ವರ್ಷ ತುಲ ಅಲ್ಲ ಏತು ಒತ್ತುದು ಒಚ್ಚು ತುಲ ನೆಟ್ಟೆಲ್ಲ ಫುಲ್ಲು ದೆತ್ತ ತಿರ್ತಿರ್ತು ಫುಲ್ಲು ದೆತ್ತದ ಕ್ಲೀನ್ ಮಂತದ ಪೂರ ದೀನಿ. ನಾನು ಎಲ್ಲ ಟಾಯ್ಲೆಟ್ದ ಟೈಲ್ಸ್ ಇಂಚ ಗೋಡೆದ ಟೈಲ್ಸ್ ಉಂಡತೆ, ಅವು ಕ್ಲೀನ್ ಮನ್ಪರೆ ಉಂಡು. ಈ ಗೋಡೆದ ಟೈಲ್ಸ್ ಆಂಡ್ ಕ್ಲೀನ್. ಸಿಟ್ ಔಟ್ the tiles ಉಂಡು. ಹಾಂ, ಇಟ್ಟಾಂಡಲ ಆತಿಜ್ಜಿ. ಇಂದೊಂಜಿ ಕ್ಲೀನ್ ಮನ್ಪರೆ ಉಂಡು. ಬೆಚ್ಚ ನೀರು ಪಾಡ್ದು ನಿಕ್ ಬೆಚ್ಚ ನೀರು ಬೋಡು. ಉಂದು ಕ್ಲೀನ್ ಮನ್ಪರೆ. ಬೊಕ ಅವು ಪೂರ ಮುರುಂಡಿನ ಪೂರ ಕ್ಲೀನ್ ಮಂತದೆ. ಅಲ್ಪ ಪೂರ ದೆತ್ತದು ಒಚ್ಚಿದ ಪೂರ ಆಂಡ್. ಮಧ್ಯಾಹ್ನದನೆ ಉಂಡು. ಅಲ್ಲಿ ಬಾಲೆ ಕಾಟ್ ತಾಗುನಾಗ ಅವೆಲ್ಲ ಅಲ್ಲೇ. ಹೋಟೆಲ್ ತಾಗುಂಡು. ಅವು ಎಂಚಿನ ಅಂತೀನಿ ದದನ್ ಚೂರು ಕನಿಲಕ. ಚೂರು. ಚೂರು ಕನಿಲಕ. ಹ್ಞೂ ಹಾಂಡತ್ತ. ಬೆಡ್ ದಾಡಿ వచ్చು. ನಾವು ಶಾತದ ತಾಯಿ. ನೆಟೆ ಓಕೆ ಎಂಕ್ಲೆನ ಕ್ಲೀನಿಂಗ್ ಮಾತಾಂಡ್. ನಾನು ಎಂಕುಲು ಫ್ರೆಶ್ ಆಪಿನಿ. ಚಂಡಿ ಪುಂಡಿ ಬೆಗರ್ದು ಬೊಕ್ಕಲ ಬಯ್ಯದ ಪುಡ್ತಾಯಿನ ಒಂದಾಂಡ ಲೋಕೆ ಆತ. ಐಕೆ ಅಂತ ಪಗೆಳ್ಳು ಬೊರ್ಚಿನ ಬೊಕ್ಕ ಸಂಕಡ ಮರ್ಕಡ ಅವು ಇಸೆಕೆಕ್ ಬಂದು ಎಂಕುಲು I ನಾಲ್ಕು ಬೊಕ್ಕ ಪ್ಲಾನ್ ಮಂತೀನಿ ಇಲ್ಲಿ ಕ್ಲೀನ್ ಮನ್ಪುಗ ಇಜಿನೆಲ್ಲ ಕಾಣೆ ಅಂದಿತ್ತಿಲ್ಲ. ಖಾಲಿ ಒಂಜಿ ಸೋಫಾ ಮನ್ಪುಗ ಅಂದ್ ಪೋಯಿನಿ. ಅಂದ್ ಐಡ್ದೊಕ್ಕ ಮನಸ್ಸು ಒಂಜಿ ನಮಗ್ ಮುಟ್ಟುಂಡ ಬೊಕ ರಪ್ಪ ಜೋಶ್ ಬರ್ಪುಂಡು ಮನ್ಪುಗ ಮನ್ಪುಗ ಅವರ ಕ್ಲೀನ್ ಅನ್ಪುಗ ಅಂದ್. ಜಸ್ಟ್ ಆ ಬಾ ಆ ಸೋಪ್ ಎತ್ತನದ ವರ್ಷನ ಬುಕ್ಸ್ ದೀಪಿನ ಅವೇನು ಕ್ಲೀನ್ ಮನ್ಪರೆ ಅಂದ್ ಪೋಯಿ ನೀನು ಅವೇನು ಮನ್ಪುಗ. ಬೊಕ ಗಾಡ್ರೇಜ್ ಕ್ಲೀನ್ ಮನ್ಪುಗ ಬೊಕ್ಕ ಕುಂಟು ದಿಪ್ಪಿನ ಟಬ್ ಮಾತ ಕ್ಲೀನ್ ಮನ್ಪುಗ ಅಂದ್ ಆತ್ ಮಂತ್ ಬುಡ್ಕ ಬೊಕ ಎಲ್ಲ ಮನ್ಪುಗ ಅಂದ್ ಇತ್ತನೆ. ಬೊಕ್ಕ ಆಂಡ ಎಂತು ನನ ಬೆಗರುಂಡು ಇತ್ತೆನ ಮಂದನ ಚೂರು ಲೇಟ್ ಆಂಡಲ ಮಲ್ಲ ಮೀದನಗರ ಫ್ರೆಶ್ ಆಪುಂಡು ಪಂದ್ ಒಂಜಿ ಕ್ಲೀನಿಂಗ್ ಮಂತಿ. ಇತ್ತೇನ ಇಜಿನ. ಇತ್ತೆನ ಏನೋ ಒಂಜಿ ಮನಸ್ಸಿಗೆ ಸಮಾಧಾನ. ಓಕೆ ಫ್ರೆಂಡ್ಸ್, ಇನ್ನು ಈ ವ್ಲಾಗ್ ನಿಡೆಗೆ ಎಂಡ್ ಮಂತಂದಲ್ಲ. ಎಂಕ್ಲೆ ಸುಸ್ತಾತನ್. ಬಾಯ್. ಬಾಯ್ ಬಾಯ್. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ವಾ. ಬಾಯ್ ಬನ್. ವರ್ಷು ವರ್ಷಕ್ಕೆ ಮೂಡಿತ್ತು ಸುಸ್ತಾಗ್ತದೆ. ಸುಸ್ತು ಕೋಪ ಮಾತಲ್ಲ. ಅಮ್ಮ ಸವರ್ ಮೀ ಬೆಂಗ್ ಬೆಚ್ಚ ವರ್ಷ. ಹಾಂ, ಪೋಮಿಲ್ಲ.